ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ಡ್ ಕುಕ್ಕುದ ಶ್ರೀಖಂಡ ಇಂಚ ಮಲ್ಪುನು ತೂಕ ಮೂಲೊಂಜಿ ಅಡಿಟ್ ಸ್ಟೀಲ್ದ ಬಾಜನ ದೀತೆ ಐತ ಮೇಲಿಗೆ ಸ್ಟೀಲ್ ಸ್ಟೇನರ್ ದೀದು ಐಕೊಂಜಿ ಕಾಟನ್ ಕುಂಟು ಪಾಡ್ದೆ ನಿಕ್ ನಂದಿನಿದಕಲ್ನ ಅರ್ಧ ಲೀಟರ್ ಕೊಜಪ್ಪು ತೆತ್ತೊಂದೆ. ಈ ಕೊಜಪ್ಪುಡು ಇತ್ತಿನ ನೀರ್ದ ಅಂಶ ಪೂರ ಪೋಡು ಐಕೊಂಜಿ ಅರ್ಧ ಗಂಟೆ ಅಂಡಲ ಬೋಡು ನಮ್ಮ ಕುಂಟುಡು ಕಟ್ಟಿದ ಬೊಕ್ಕ ಐಕಿತ್ತೇನು ಕಾಟನ್ ಕುಂಟುಡು ನೇನು ಕಟ್ಟೊಂದುಲ್ಲೆ. ನಿಕ್ಲು ಏನಂಡಲ್ಲ ನಮ್ಮ ಗೀತಾ ಕಿಚನ್ ಚಾನಲ್ ಹೊಸ ತೂಪುನಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಂಡ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಾಡ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇತ್ತೆ ಈ ನಮ್ನೆ ಕಾಟನ್ ಕುಂಟುಡು ಕಟ್ಟದಾಯ್ಬೊಕ್ಕ ನೆತ್ತ ಮಿತ್ತುಗೊಂಜಿ ದುನ್ನದ ದಾದಂಡಲ ದಿವಡ ಕ್ಯಾನೊಂಜಿ ಕಲ್ಲು ದಿವೊಂದುಲ್ಲೆ. ನಿಕ್ಲೆಗ್ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಈ ಗೀತಾ ಕಿಚನ್ ಚಾನಲ್ನ ಆಯ್ನತ್ ಸಪೋರ್ಟ್ ಮನ್ಪ್ಲೆ. ಇತ್ತೆನೆತ್ತ ನೀರ್ದ ಅಂಶ ಪೂರ ಪೋಯರ ಒಂಜಿ ಅರ್ಧ ಗಂಟೆ ಅಂಡಲ ಬೋಡು. ಆತೊರ್ತನಗ ಐಕ್ ಕಲ್ಲರ್ಗೋಸ್ಕರ ಯಾನ್ ಮೂಲು ಕೇಸರಿ ದಳನು ಪೇರಿಡು ಪಾಡ್ದು ಒಂದುಲ್ಲೆ ಅವು ಬೆಚ್ಚ ಪೇರಿಡು ಅಂಡ ಬೇಕ ಬಣ್ಣ ಬಿಡ್ಪುಂಡು. ಈಜಿನ ನೆಕ್ಲು ಒಂಜಿ 10-20 ನಿಮಿಷ ಬೋಡು ಐಕ್ ಯಾನ್ ಪೇರಿಡು ಬುದುಲೆರ ಪಾಡೊಂದುಲ್ಲೆ. ನೆಕ್ಕ ಅರ್ಧ ಲೀಟರ್ ಕೊಜಪ್ಪುಗು ಒಂಜಿ ಕುಕ್ಕು ಯಾವು ಜಾಸ್ತಿ ಕುಕ್ಕುದ ಪರಂದುಕ್ಕುದ ಪಲ್ಪಂಡ ನೀರಾದ್ ಬಿಡ್ಪುಂಡು ಶ್ರೀಖಂಡ ಐಕೋಸ್ಕರ ಒಂಜೇ ಕುಕ್ಕು ತೆತ್ತೊಂದೆ. ಇತ್ತೆಂದೊಂಜಿ ಅರ್ಧ ಗಂಟೆ ಆಂಡ್ ನೆತ್ತ ಪೂರ ನೀರು ಖಾಲಿ ಆತಂಡು ಇತ್ತೆಂದೇನು ಗಟ್ಟಿ ಕೊಜಪ್ಪುನು ಒಂಜಿ ಬಾಜೆನೋ ಪಾಡೊಂದುಲ್ಲೆ ಇದು ನೀರು ಪೋತುಂಡೈತ. ನಿಕ್ಲೆಗ್ ಚೀಪೆಗೆ ಏತು ಬೋಡು ಆತು ಸಕ್ಕರೆ ನಿಕ್ಲು ಪೊಡಿ ಮಂತ್ ದಿವೊಂಡ್ಲೆ ಸಕ್ಕರೆನೆ ಪಾಂಡ ಪಕ್ಕ ನೆಟ್ಟು ಕಲಡುಜಿ ಯಾನೊಂಜಿ ಅರ್ಧ ಲೀಟ್ರಿಗೆ ಒಂಜಿ 6-7 ಚಮಚ ಸಕ್ಕರೆ ದೆತೊಂದೆ. ಬೊಕ್ಕಲೆ ನಿಕ್ಲೆ ಮಸ್ತ್ ಚೀಪೆ ಬೋಡಂಡ ಬೊಕ್ಕಲ ಒಂಚೂರು ಸಕ್ಕರೆ ಪಾಡೊನುಲ್ಲೆ ತೊಂದರೆಜಿ ಅಂಡ ಸಕ್ಕರೆ ಪಾಡುಚ್ಚಿ ಸಕ್ಕರೆ ಪೊಡಿ ಪಾಡೊಂಡ್ಲೆ ಅವು ಬೇಗ ಕಲಡುಂಡು ನಮಕ್ ನೆಟ್ಟು ಇಂಚ ಚಮಚುಡು ಮಿಕ್ಸ್ ಮನ್ಪುನಗ ಇಂಚ ಚಮಚುಡು ಶೋಕ್ ಮಂತೊರೆ ಮಿಕ್ಸ್ ಮಲ್ಪುಡು ದಾಯಪಂಡ ಐತ ಕ್ರೀಮಿ ಟೆಕ್ಸ್ಚರ್ ಬರುಡವು ಒಂಜೇ ಲೆಕ್ಕ ಆವೊಡು ನಮ್ಮ ಒಂದು ಕೊಜಪ್ಪು ಐಕೋಸ್ಕರ ಗಟ್ಟಿ. ಇತ್ತೆ ಒಂಜಿ 2 ಚಮಚ ಸಕ್ಕರೆ ಪಾಡು ಪುಡಿ ಸಕ್ಕರೆಯನ್ನು ಪಾಡ್ದು ಕುಡೊಂತೇವೆ ತಿರ್ಗವೆ. ಇದು ಚಪಾತಿಗಾಡು ಪೂರಿಗಾಡು ದೋಸೆಗೆ ಮಸ್ತ್ ಶೋಕ್ ಆಪುಂಡು. ಇವೇನು ಪರಂದುಕ್ಕುದ ಸೀಸನ್ನೇ ಮನ್ಪೊಲಿ ನಮ್ಮ ಬೇತೆ ಟೈಮ್ ಮನ್ಪೆರೆ ಆಪುಜಿ ಐಕ್ ನಿಕ್ಕುಲು ಐತೆ ಕುಕ್ಕುದ ಸೀಸನ್ ಆಯ್ನೆಟ್ ಆತರ ನಿಕ್ಕುಲು ಅವರ ಮಂತು ತುಲೆಂದು ಯಾನ್ ಈ ವಿಡಿಯೋನ ಮಲ್ತೊಂದುಲ್ಲೆ. ಇತ್ತೆಂದು ಸಕ್ಕರೆ ಪಾಡ್ನೆಗ್ ತಕ್ಕ ಕ್ರೀಮಿ ಟೆಕ್ಸ್ಚರ್ ಬರ್ಪುಂಡು. ನಿಕ್ಲು ವಿಡಿಯೋಡು ತೂವೊಂದುಲ್ಲಾರ ನಮ್ಮ ಚಮಚುಡು ಇಂಚ ತಿಕ್ಕಂತೆ ಅವಿನ ಮಿಕ್ಸ್ ಮಲ್ಪ ಆತು ಶೋಕ್ ಆಪುಂಡವು. ಇತ್ತೆ ಪೂರ ಸಕ್ಕರೆ ಪುಡಿನ ಪಾಡುವೆನು ಒಂಜಿ 7 ಚಮಚ ಸಕ್ಕರೆ ಪುಡಿ ಮಲ್ತೊಂದೆ. ದುಂಬೆ ಸಕ್ಕರೆ ಪುಡಿ ಮಲ್ತು ದಿವೊನೋಡು ನಮ್ಮ ನಿಕ್ಲೆ ನೆತ್ತೊಟ್ಟಿಗೆ ಬೊಡ್ಡ ಜೋಕ್ಲೆ ಕೊರ್ಪುನಾಡಿ ಆ ಒವ್ವೆ ಡ್ರೈ ಫ್ರೂಟ್ಸ್ಲ ಪಾಡೊಲಿ ನಮ್ಮದಾಲ ಪಾಡ್ದಿಜೆ ಸಿಂಪಲ್ ಅದು ಮಂತು ತೋಜೊಂದುಲ್ಲ. ಇತ್ತೆಂದು ಪೂರ ಸಕ್ಕರೆ ಪಾಡಿ ಬೊಕ್ಕ ಕ್ರೀಮಿ ಟೆಕ್ಸ್ಚರ್ ಬೈದುಂಡು ನಿಕ್ಲು ವಿಡಿಯೋಡು ತೂವೊಂದುಲ್ಲಾರು. ಇತ್ತೆನೆ ನಮ್ಮ ಎಕಡೆ ರೆಡಿ ಮಂತಿತ್ತಿನ ಕೇಸರಿ ದಳತ್ತ ಪೇರನ್ನು ಪಾಡೊಂದುಲ್ಲ ಅವಳ ಶೋಕ್ ಬಣ್ಣ ಬುಡ್ತುಂಡು ಆರ್ಟಿಫಿಷಿಯಲ್ ಬಣ್ಣದಲ ಸೇರವನ್ನ ಬುಡ್ಚಿನ ನಮ್ಮ ಕೇಸರಿ ದಳನೆ ಪೇರಿಡು ಪಾಡ್ದು ಬೊದುಲದು ಪಾಡೊಂದುಲ್ಲ ಮಸ್ತ್ ಪೇರು ಬುಡ್ಚಿ ನೀರಾವು ಶ್ರೀಖಂಡ ಏಪಲ ಶ್ರೀಖಂಡ ಗಟ್ಟಿ ಪೋಡು ನೀರಾಯರ ಬಲ್ಲಿ. ಇತ್ತಂದು ಮಿಕ್ಸ್ ಮಲ್ತಾಯ್ಬೇಕ ನಮ್ಮ ಒಂಜಿ ಕುಕ್ಕುನು ಮಿಕ್ಸಿ ಜಾರ್ಡ್ ಪಾಡ್ದು ಅವೆನ್ ಪಲ್ಪ್ ಮಂತೀತ ಅವೆನ್ನ ಪಾಡುವೆತ್ತೆ ನಿಕ್ಲೆಗ್ ಚೀಪೆ ಮಾತ್ರ ಏತು ಬೋಡು ತೂದು ನಿಕ್ಲು ಸಕ್ಕರೆ ಪುಡಿ ಮಲ್ತು ಪಾಡೊನೊಲಿ ಕಮ್ಮಿ ಅಂಡ ನಿಕ್ಲು ಲಾಸ್ಟ್ಗೆ ಒಂಚೂರು ಸಕ್ಕರೆ ಪುಡಿ ಪಾಡೊನೊಲಿ ತೊಂದರೆಜ್ಜಿ ನಮ್ಮೈತೆ ಕುಕ್ಕುದ ಪಲ್ಪುನ್ನ ಪಾಡೊಂದುಲ್ಲ ಐಕ್ ಪಾಡ್ದು ಅವಿನೊಂಜಿ ಸರ್ತಿ ಶೋಕ್ ಮಂತ್ ಮಿಕ್ಸ್ ಮಲ್ತಂಡೆ ಜಾಸ್ತಿ ದಾಲ ತಿರ್ಗಾವೊಡೊಂದು ಇಜ್ಜಿ. ಇದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಆಯ್ನತ್ ಶೇರ್ ಮಲ್ಪ್ಲೆ ನಮ್ಮ ಚಾನಲ್ ಸಪೋರ್ಟ್ ಮಲ್ಪ್ಲೆ ನಿಕ್ಲು. ಇತ್ತೆಂದೇನು ಫ್ರಿಡ್ಜಿಡು ಒಂಜಿ 10-20 ನಿಮಿಷ ದೀಕ ಸೆಟ್ ಆಡಂದು ಐಕೋಸ್ಕರ ಒಂಜಿ ವಾಟೆಗೆ ಪಾಡ್ದು ಒಂದುಲ್ಲೇನು ನೆಕ್ ದಾಲ ಡ್ರೈ ಫ್ರೂಟ್ಸ್ ದಾಲ ಪಾಡ್ದಿಜಾನ್ ಸಿಂಪಲ್ ಮಲ್ತೊಂದುಲ್ಲೆ ಬೋಡನ್ನ ನಿಕ್ಕುಲು ಒಂಚೂರು ಪರಂದುಕ್ಕುದು ಎಲ್ಲೆಲ್ಲೆ ಪೀಸ್ ಮಂತ್ಲ ಪಾಡೊನೊಲಿ ಜೋಕ್ಲೆ ಕೊರ್ಪುನಂಡ ಬೊಕ್ಕ ಫ್ರಿಡ್ಜಿಡ್ ದಿಂಡ ಮಸ್ತ್ ಶೋಕ್ ಆಪುಂಡು ಕೋಲ್ಡ್ ಉಪ್ಪುಂಡು ತಿನಿಯರ್ಲ ಐಕೋಸ್ಕರ ಅವರ ಫ್ರಿಡ್ಜಿಡ್ ದಿ ಸೆಟ್ ಆಯರ ದೀಕ ಐತೆ ಮೇಲ್ಗೆ 4 ಕೇಸರಿದೆಲ್ಲ ಪಾಡೊಂದುಲ್ಲೇನು. ತುಯ್ಯರತೆ ಯಾನ್ ಇಂಚ ಕುಕ್ಕುದ ಶ್ರೀಖಂಡ ಮಂತೆಂದು ಒಂದು ಫ್ರಿಡ್ಜಿಡ್ ದೆತ್ತಾಯ್ಬೇಕು ಕೇಸರಿ ದಳತ್ತೆಲ್ಲ ಬಣ್ಣ ಬುಡ್ತುಂಡು ಈ ವಿಡಿಯೋನು ನಿಕ್ಲು ತೂಯಿನೆಗ್ ನಿಕ್ಲೆ ಮಸ್ತ್